Hi guys, welcome back to my YouTube channel. So in the video, yana poin varsha dinchita na mobile korpentli itte in chollen apage en chettenda video enikle tu erdikkunu. ಸೊ ನನ್ನ ಫ್ರೆಂಡ್ ಹಾಕೊಂಡೊಟ್ಟಿಗೆ ವ್ಲಾಗ್ ಮಾಡ್ತಿರ್ತೀನಿ ಮಿಸ್ ಆಗಿತ್ತಂದ್ರೆ ಸೊ ಅವತ್ತೆ ಗೂಗಲ್ ನೆಟ್ ಎನ್ನ ಮೊಬೈಲ್ ಇತ್ತಿನ ಗೂಗಲ್ ಡಿಪ್ಪುಡತ್ತ ಸೊ ಅವು ತಿಕ್ಕಿನ ಇಂಕ ವೀಡಿಯೋ ಸೊ ಮಸ್ತ್ ಖುಷಿ ಅಂಡೆ ತಿಕ್ಕಿನ ಸೊ ಅಕ್ಕಲಕ್ಕೆ ಏನಂತೀರು ವೀಡಿಯೋ ಉಂಡು ವೀಡಿಯೋ ಡಿಲೀಟ್ ಆಗ್ತಾನೆ ಓಡೆ ಬೊಕ್ಕ ಕೊಡ್ತೀನಿ ಸೊ ತಿಕ್ಕಣಿತ್ತೆ ತಿಕ್ಕದ ನಾನು ಈ ವೀಡಿಯೋ ಪಾಡೋದು ಎಂಚ ಫನ್ ಮಾಡ್ತಿದ್ದ ಅಕ್ಕಲೆ ಎಂಟ್ನೆಯ 14-17 ವರ್ಷ ಆಂಡ್ ನಮ್ಮ 10 ವರ್ಷದ ಫ್ರೆಂಡ್ಶಿಪ್ ಅಂಡ ಚೈಲ್ಡ್ಹುಡ್ ಫ್ರೆಂಡ್ಸ್ ಅಲ್ಲ ಸಾಕು ಬತ್ತಿತ್ತೇರು ಬೈಕೆ ಬರ್ರ ಇಜ್ಜಿ ಬೊಕ್ಕ ಇಂಕ ಬರ್ರ ಆಯ್ತು ಬಾಲೆ ಅಂತೂಯರೆ ಬತ್ತಿತ್ತೇರು ಸೊ ಅಪ್ಪಾಗ ವ್ಲಾಗ್ ಮಾಡ್ತಿದ್ದೆ ಸೊ ಅವೇನು ಪಾಡೋದಲ್ಲಿ ತುಲೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಪತ್ತಿತ್ತನ ಲೈಕ್ ಮಾಡ್ಲಿ ಪತ್ತಿತ್ತನ ಕೊರ್ಪೆ ಪೊಯ್ ಕೊಪ್ಪೆ ಪೊಯ್ ಅಬ್ಬಾ ಕಾರ್ ತುಲಿ ಗೈಸ್ ಇಂಚಾತನೇನ ಕಾರ್ ಇಂಚಾತನ್ ತುಲಿ ಅವು ಟೈಲ್ಸ್ ಬುರ್ದಿನೇನ ಬೀರೆದ ಮಿತ್ತು ಸೊ ಅವು ಬ್ಲೆಡ್ ಪೋಪುನವು ಪಂಡ ದಪ್ಪ ಆಗಿತ್ತಳು ಈ ಗೋಡ್ರೇಜ್ಗೆ ತಾಗದು ಬೀರೆಲ್ದ ಇದು ಉಗುರು ತಾಗದು ಬ್ಲಡ್ ಎಂತ ಪೋಂಡು ಅವು ಸೆಡ್ಪನ ಕಮ್ಮಿ ಆಂಡು ಅದಕ್ಕೆ ನಾನು ಉಗುರು ಪೋಡ ಅಂಚಾತ ಸೊ ಈ ವಿಡಿಯೋ ಅಂತೂ ಒಂದು ಬಲ್ಲೆ ಎಂಚ ಬರೋ ಫನ್ ಮಾಡ್ತದಪ್ಪ ಅಂದು ದೀಪ್ತಿನ ಬರ್ತ್ಡೇ ದೀಪ್ತಿ ಗುರ್ತಿದ್ದುಳ ಐಟ್ ಬಾರಿ ಸೀಕ್ರೆಟ್ ಉಂಡಾನ್ ಬಾಲ್ಯದ ದಾದನ ಕೊಡ್ತೇರಿ ಫ್ಯೂಚರ್ಗೆ ಅಂತೂ ತಲ್ಲದಿಲ್ಲ ವಾ ಏರಿಯಾ ಕೊಡ್ತೀನಿ ದೀಪತಿನ ಮೊಕುಲ ಅಲ್ಲ ಡ್ರೆಸ್ಸಿನ ಬರೋ ವೈಫ್ತು ಅಡ್ನೆಟ್ ಹುಷಾರಲ್ಲಿ ಬ್ಲಾಗ್ ಮಾಡ್ತು ಮಾರದು ಇತ್ತಿಗೆಲ್ಲ ಒಂದೊಂಜಿ ಲೌಡ್ ಸ್ಪೀಕರ್ ಲೌಡ್ ಸ್ಪೀಕರ್ ನಾನು ಒಂದು ದುಂಬುದ ಬುದ್ಧಿ ಬೂಜಿ ಮದ್ನಾದ ಬಕ ಮೋಳೆ ಪಮೂಲ್ ಕುಲ್ಲರೆ ಏ ಹರ್ನ ಮಿಗ್ದಿ ದುಬೈ ಡಾಲರ್ ಇರ್ಗ ವೈರಲ್ ಯೂಟ್ಯೂಬ್ ಚಾನೆಲ್ ಇಂಚು ಗುಲ್ಲ ಮತ್ತೆ ಹೈಡ್ ಮಾಡ್ತಾವ ಓ ದಾದಂತ ಹ್ಯಾಂಡ್ ಮೇಡ್ ಬಂಡಲ್ ದಾದ ಡಿಸೈನ್ ಅದೇ ಅದಕ್ಕೆ ಹೈಟ್ ಅವ ನೇಲ್ ಪಾಲಿಶ್ ಕಾಲ ಅಲ್ಪ ರೈಟೆ ಮಾಡ್ತಿದ್ದೀನ ಏನ್ ತೂಪಿಂದ ಮಾಸ್ಕ್ ಬರ್ಪುಡು ಲೈಟ್ ಬಾದಿ ಮಕ್ಕಳು ಚೇಂಜ್ ಆಗ್ತಿ ಜರ ಹಾಲೊಂದಂಡಲ್ಲಿ ಚೇಂಜ್ ಆತಲ್ಲ ಅಂತೆ ದುಂಬು ಜೋರಿತ್ತಲ್ಲ ಇತ್ತಂತೆ ತೋರಾತಲ್ಲ ಇತ್ತಂತೆ ಚೇಂಜಸ್ ಆತನ ಮಸ್ತ್ ಈ ಪೆಟ್ಟು ತಿಂಬ ನಾಂಡು ನೆಟ್ಟು ನನ್ನ ಪಂಡು ಸ್ಪೀಕರ್ ದಾದೆಪ್ಪು ಆಗ ಆತನ ನಿಕ್ಲು ದಾದಲ್ಲ ಮಲ್ತೊಂದು ಸೈಲ ಯಾನೆನ್ನ ಲೋಕಡೆ ಪೇನ್ ಲವರ್ ನೀ ತೂತಿ ಜನ ಇಕಡೆ ಬತ್ತಿದ್ದಲ್ಲ ಲವರ್ ಹಾಯನ ಏನ ಮರ್ಮಲ್ ಕಡೆದೆ ಅವ ಅನ್ನಪೂರ್ಣಂದಿಲ್ಲ
ಅಲ್ಲಿ ಬರ್ಪಲ್ಲತ್ತ ಅಂಬೆನೊಟ್ಟಿಗೆ ಅಂತ ಏನು ಮಲ್ಪಲ್ಲತ್ತ ಟೈಮ್ ಸ್ಪೆಂಡ್ ಮಲ್ಪಲ್ಲ ಹೇಗಿತ್ತೆ ಭಾರಿ ಆಗ್ತದೆ ಜಾಸ್ತಿ ಗುರ್ತಾಂಡ ಬಗ್ಗೆ ಮಲ್ಪತ್ತ ಅತ್ತದೆ ನಿಕ್ಕ ಆತ ಮಂಡೆ ಇಜ್ಜ ಸುದ್ದ ಇಜ್ಜ ನಿಕ್ಕ ಡೇಟ್ ದೀಪನ ಕುಡ್ದು ಮುಲ್ಪ ದೀತ್ತಲ್ಲ ಮಂಡೆ ಇಂಚದಿಯು ನೆಟ್ ಸೌಂಡ್ ಅವೇ ಬಾರು ಮೊಬೈಲ್ ಬರ್ಪಡ ಸಂದುಂಡ ಗಡಿಬುಂಡ ನಿಗ್ಲೇ ಬೂರ ನಾಳೆ ಗೊತ್ತಿಗೋಲ್ಲ ಬೂರು ನೆನಪಲ್ಲ ಗೊತ್ತುಂಡ ಸಡನ್ ಪಾತ್ರ ಒಂದು ಉಪ್ಪಲ್ಲತ್ತ ರಾಶ ಪಿನ ರಪ್ಪ ಚೀ ಏರ್ ಗೊತ್ತಿನ ನರಮಾನಿ ಏರವು ಏರಪ್ಪ ಗೊತ್ತಿ ನಾವು ಏರು ಈ ನರಮಾನಿ ಕೊಡ್ತೀನಿ ಅಜ್ಜಮ್ಮ ಕೊಡ್ತೀನಿ ಬಾಳಿದ ಅಜ್ಜಮ್ಮ ಶುರುವಾತೀನಿ ನಾನು ಸ್ಟೋರಿ ಫಸ್ಟ್ ಏನು ಇದಾದ ನನ್ನ ಕುದರುಂಡು ನಾನು ಡೀಪ್ ಫ್ರೀಯೇ ಫೋನ್ ನಿಮ್ಮಂಟು ಆಯ್ತು ಮಲ್ಲ ಇಂಕ ಡೀಪ್ ಇಲ್ಲ ಆಯ್ತು ಫೋಟೋ ಎಲ್ಲ ಸೇಮ್ ಇತ್ತು ಅಲ್ಲ ನೀ ನೆಕ್ಸ್ಟ್ ಯಾನ್ ಬಂದಿನ ಬರ್ಪೆ ಬಂತೀನಲ್ಲ ತಗೋಲು ನಾನು ಒಟ್ಟಿಗೆ ಬೈದೀನಿ ಅಲ್ಲಿ ಬೈದಲ್ ಅದೇ ಪೀರಿಯಡ್ಸ್ ಬೈದಲ್ ಮಕ್ಕಳು ಪೂರಂಡತ್ತ ಏನ ಬಯಕೆಗೆ ತಪ್ಪಾದಿನ ಕುಳು ಬಾಲೆ ನಾನು 1 ವರ್ಷ ನಾನು 1 ವರ್ಷ 2 ತಿಂಗಳು ಪುನಃ ಬೈದಲ್ ನಾನು ಎನ್ನೇ ಮಕ್ಕಳು ನಾನು ಅಂಚಿನ ಮಲ್ಪೇರು ಐಟ್ ಮೋಲಾಂಡಲ್ಲ ಬೈದಲ್ ಭವ್ಯ ಅಂಡ ಇಡಿಗೆ ಬೈದಲ್ ಯಾನ್ ಪೆದ್ದದು ಎತ್ತು ಒರ್ಂಬನ ಆಜಿ ದಿನ ಆದಿಪ್ಪುನಾಗ ಆಲ್ಪಂಡ ಸಡನ್ ಬೈದಿನಿ ಬಾಲೆಗಾನಿ ಪೂರ ರೆಕಾರ್ಡ್ ಆವೊಂದುಂಡು ಪೂರ ರೆಕಾರ್ಡ್ ಮಲ್ತೊಂದುಲ್ಲೆ ಎಂಕ್ ಬೋರ್ಡ್ ಎಂಕ್ ಬ್ಲಾಗ್ ಮಾಡ್ರೆ ಲೈಕ್ ಉಂಟು ದಾದ ಪಿದಣ್ಣ ಫುಲ್ಲೆ ಈ ಚಡ್ಡಿ ಪೂರ ಮಾಡೊಚ್ಚ ದೀಪ್ತಿ ಅಂದ ಮಲೆಡ್ದ ಲೇಟ್ ಆತಿನಿಗೆ ಪಾಪ ಎನ್ನ ಬಾಬಾಗ ಟೆನ್ಷನ್ ಆತನು ನಿಕ್ಲಿಗೋಲ ಸಣ್ಣ ಮಿರ್ದು ಬಾರ ಎಲ್ಲ ವೈರಲ್ ಅಪ್ಪಲ್ಲ ದೀಪ್ತಿ ಓಡಿ ಹೋಗ್ಬಿಟ್ಟನ ಹೋಯ್ದೆ ಬಾಯ್ ಬಾಯ್ ಬಾಬಾ ಬಾಯ್ ಬಾಯ್ ನೆಕ್ಲ ಬಾಯ್ ಮಾಡ್ಪ್ಲಿಯಾ ಬಾಯ್ ಬಾಯ್ ಗೈಸ್ ಆಯ್ಸ ಯಾನೋಲ ಮೋಲು ಹೈಡ್ ಮಲ್ಪಲ್ ಮೋನೆ ದಿನದಿತ್ತಂದು ಮೋಲೆ ಶಾಪ್ ಮಲ್ತೊಂದು ಬೆಗರ್ದು ಪುರ ಮೋನೆ ಹಾಳಾದ ಪೋತನು ಐಸ ಅತ್ತು ಮೋಲಿ ಇತ್ತೇನೆ ಇಂಚತೆಯ ಅತ್ತು ಮೋಲಿ ಇತ್ತೇನೆ ಇಂಚ ಅಲ್ತದುಲ್ಲ ಒಂದ್ ವೇಳೆ ಮೋಲ್ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತದುಂಡ ಎನ್ನ ಲಗ್ಗನಾಗೆ ಇಂಚನ ನನ್ನ ಎನ್ನಲ್ಲ ಲೇಟ್ ಉಂಡು 1 ಇಯರ್ ಬಿಡ್ದು ದುಂಬು 5 ಕಿತ್ತಲಿ